ಈರುರ ಎಂಕ ಅಕಲೆಗೆ ಎಂಚಿನ ಒಂಜಿ ಕಲ್ಪದರ್ಗೆತೆ. ಅಂದ್. ಅವು ಏನೊಂಜಿ ರಡ್ಡು ವಾರ ಉಂತುನ ಕಲ್ಪವಳಿ ಎಂಕ್ಲ ಚೂರು. ಅವು ಇಂಚಿನ ಸೈತಿನ ಬದುಕಾವುನ. ಮೃತ ಸಂಜೀವಿನಿ. ಅಂದ್. ನಿಕ್. ಅಂದ್. ಮಂಗದಾಯಿಟ್ ಮಾಣಿಕ್ಯ ಅವ್ರ ಲೆಕ್ಕ, ನಿನ್ನ ಲೆಕ್ಕ ಅಂತಾನೆ. ಐನ ಕಲ್ಪಾದ ನಿಕ್ ಪ್ರಯೋಜನ ಲಜ್ಜಿ. ಈ ಗುರುಮಠ ಬುಡ್ದು ಪೋಪುನಲ ಬೊಡ್ಚಿ. ಮೂಲೆ ಇತ್ತನ ನಿಕ್ ರಡ್ಡು ಗಂಜಿ ಅಲ್ಲ ತಿಕ್ಕು. ಒಂಚೂರು ಪೋದು ಆ ಬೆಂದ್ರದ ಬೋರ್ಚಿ ಬೋರ್ಚಿ, ಬೆಂದಿರದ ಮಂಡ ಈ ತೋರ್ಸ ಇರ್ ಬೆಂದಿರದ ಮಂಡ ದೆಕ್ಕೈನ ಯಾವ ಎಂಡ ಬೊಕ ಆ ಅತಿ ಯಾನದ ಎಂಕೋಲ್ಲ ಕಲ್ಪನ ಅಕಲ್ ಬುಡ್ದು ಪೋಯರತ. ಈರ್ದಾದಲ್ಲಿ ಎಲ್ಲ ಹೆಚ್ಚು ಕಮ್ಮಿ ಆದ್ ಸೈತರ್ನ ಕುಡಿಯಕ್ಕೆ ಬದುಕವಲೆತ್ತ. ಯಾನ್ ಎಟ್ಟೆಡ್ಕೆನ್ನಪ್ಪ ಈರೆಗ್ ಬೋರ್ಚಿಂದನೆ ಹೇಳ್ದಾಯ್ತು. ಬೊಕ ನಮ್ಮ ಎಟ್ಟೆಡ್ ಬಂದ್ಬಿಡು. ಆಯ್ ಹೆಡ್ಡೇನಾ? ಆಯ್ ಹೆಡ್ಡೆ. ಈ ಅತಿ ಬುದ್ಧಿವಂತ. ಏಸಿಗೆ ಎಂಡು ತಿನ್ನೋಡ್ಚಿ ಏನ್ ಮುರ್ಕ ತಿನ್ಪೆ ಅನ್ಪುಣಿಟ ಎಂಡ ಆಯ್ತು ಆಸೆ. ಪೋಪೆ ಪೋಪೆ ಅಲ್ಲ, ಪೋಪೆ ಪೋಪೆ ತೂಕ. ಒಂಜೇ ಪೆಟ್ಟು ಕೆಬಿತ್ತ ಕಂಡೇ ಬಿಡುವೆ, ಗೊತ್ತುಂಡ? ಈತಂಗೆ ಎಲ್ಲಿ ಆಲ್ಪಿರವಲ್ಲಿ. ಎಲ್ಲೆ ಮಲ್ಪುನೆ. ಊಟ ಇಲ್ಲ, ನೀರು ಕೂಟ ಇಲ್ಲ, ನೇನೆ ಮಲ್ತನತ ಎಂಗ್ ಕಲ್ಪ ಯಾರು ಇದ್ಯತಿ ಅಚ್ಚಾರ. ನಿನ್ನ ಮಂಡೆ ಪೊಗ್ಗಲ್ನೆ ಕ್ಯಾಂದಾನೆ ಅಲ್ಪಣ ಮಂಡೆನ್ ಬಿಚ್ಚಾದ ದಿಂಜವರ. ಗುರುಕುಲೆ, ಉಣ್ಪುನಾಯೇ ಏತು ಉಣ್ಪೆಂದು ಲೆಕ್ಕತ್ತು. ಅಟಿಗೆ ಏತು ಎಡ್ಡೆ ಆತನ ಐತ ಮಿತ್ತುಪ್ನೆ ಅಟಿಲ ಎಡ್ಡೆ ಅಂಡ ಉಣ್ಪುನ ಎಂಜಿ ರಟ್ಟು ಪುಂಡಿ ಹೆಚ್ಚ ಉಣ್ಪುಜೇನಾ? ಅಪ್ಪಗ ಈತ ವರ್ಷ ಮಲ್ತರ. ಇದಾಲ. ನೋಪು ಬರೀರು. ಇಜ್ಜಿ, ಯಾನ ಕೈ ಕಂಜಿಲೆ ಹಾಕುದು ಮಗ. ಅವ್ವ, ಹ? ಏ, ಏನನ್ನ ಕೈ ಕಾಂಜಿ ಬಂಡಾರೆ. ಈತ ಗೊತ್ತಂಡೆ ಗೊತ್ತಾಯ್ತು. ನಿಕ್ಕೆ ಈತ ಪೊರ್ತಾದಲ್ಲ, ಗೊತ್ತಾನ ಅವು ಎನ್ನ ಪುಣ್ಯ. ನರಮನೆಯಾಗ ವಿದ್ಯೆ ಕಲ್ಪೋಡು ನಂದ ಮುಖ್ಯವಾದ ಬೋಡಾಯ್ನ ತರೆತ ಉದ ಉಲಾಯಿಪುನ ಮೆದುಳು ಪನ್ಪುನಂಚಿತ್ನ ಒಂಜಿ ಸಾಧನ. ಮುದಾಲು. ಮುದ್ದಾಲು ಅತ್ತು, ಮೆದುಳು. ಮೆದುಳು. ಮಾತೆರೆಗಳ ಉಂಡು. ನಿನ್ನ ಮಂಡ್ಯದೊಲಾಯಿ ಮೇ ಒಂಜಿ ಇಜ್ಜಿ. ಹಾ, ಮೇಯಿಜ್ಜ ಮೇಯಿಜ್ಜ ಮೇಟಿಜ್ಜ. ಮೇ ಪನ್ಪುನ ಅಕ್ಷರನೇ ಇಜ್ಜಿ. ಅಂತ. ಶೇ, ಅಪ್ಪ 11 ತಿಂಗಳ ಅಪ್ಪಗೆ ಎನ್ನ ಮಂಡ್ಯಡು ದೂಡಪ್ಪನೆ ಅನ್ಪುಣೆ. ಅವೇ ಐದು ಕಡೆ ನಿನ್ನ ಮಂಡೆ. ನಿಕ್ಕ ಕೂಡ ಮೃತ ಸಂಜೀವಿನಿ. ಯಾನ್ ಮುಲ್ಪ ಉಂತಿನ ಈರುಂತ ಬರದು ಎಂಕ ಆತಲೆ ಒಂದೇ ಓ. ತಾನೆ ಮಲ್ಪೇರ್ ತೂಕ. ಆ.